ವೀಕ್ಷಕ ಬಂಧುಳೆ ತುಳುವ ನೆಲಟ್ಟು ಪದ್ನಾಜಿ ವರ್ಗ ಅಂದುಂಡು ಒಂಜಿ ಮಂಡಲದ ಚೌಕಟ್ಟದ ಆರಾಧನೆ ನೆಟ್ಟು ಬೆರೆನೆರೆದು ಬತ್ತಿನ ಕಟ್ಟ ಕಡಿತ ಬೆಡಿಮರ್ದು ಸಾಯಿಬವರೆ ಮುಟ್ಟೋಗ್ಲಿ ಪದ್ನಾಜಿ ವರ್ಗದ ಕಲೆಗೆ ಚಾಕಿರಿಂಡು ಬೆರೆನೆರ್ಲ ಈ ನೆಲಟ ಪ್ರಧಾನವಾಯಿ ನಂಚಿತ್ತಿನ ಒಂಜಿ ಜಬದಾರಿ ದೈವದ ಕಲಟ್ಟು ತುಳುವ ನೆಲಟ್ಟು ಅಕುಲು ವಯಸ್ಸೊಂದುಳ್ಳೇರು ಮೂಲತವಾದಿಜ್ಜಿನ್ನಾಣ್ಲ ಅವೇತೋ ಸಾವಿರ ಕಾಲದ ಪಿರಾಕಿರ್ದೆ ಬೆರೆನೆರ್ನ ಅಸ್ತಿತ್ವ ನಮ್ಮ ನೆಲಟ್ಟುಂಡು ಅಪಂದಂಡ ದೈವದ ಕೊಡಿಯಡಿಟ್ಟು ದೈವದ ಕಲಟ್ಟು ಬೆರೆನೆರ್ನ ಪಾತ್ರದಾದ ಈ ಬಗೆಟುಂಜಾತ್ ನಮ್ಮ ಪಾತಿರಕತೆ ಮಲ್ಪುಗ ಮಹಾಲಿಂಗೇಶ್ವರ ಭಟ್ರೆ ಈರು ಎಂಕ್ಲ ಕೃಷ್ಣ ಅಡಿಗೆರು ನೇರು ದುಂಬಲ ಬೈದೇರು ಈರು ನಮ್ಮ ದೈವದ ಕಲಾ ಕಾರ್ಯಕ್ರಮ ನಮ್ಮ ಟಿವಿಗೆ ಒಂದು ಪ್ರಥಮ ಈರು ಬರಂದಿಲ್ಲರೆ ಭಟ್ರೆ ಈರ್ನ ಇಲ್ಲಲೆ ಅತ್ತ ನೀರಿನ ಪೆರಡಾಲದ ಈರ್ನ ಮೂಲ ಊರುಡು ನಿಖಿಲಿಗೆ ಆರಾಧನೆ ಮಲ್ಪನ ಚೊತ್ತನ ದೈವಳು ಉಲ್ಲನ ಓಪುರ ದೈವಳು ಇತ್ತಡ ಓಪುರ ದೈವಳು ಎಂಗ್ಲ ಊರುಡು ಮುಖ್ಯವಾದ ಪೆರಡಾಲಡುಪ್ಪುನ ಕುಟ್ಟಿಚ್ಚಾತನಂದು ಕುಟ್ಟಿಚ್ಚಾತ ಭಾರಿ ವಿಶೇಷ ಕಾರಣಿಕ ದಾದಾಳ ಎಂಗ್ಲ ಎಲ್ಲಿ ಒಪ್ಪುನಾಗ ದಾದಾಳ ಎಂಗ್ಲ ಕೈಟ್ ದಾದಾಳ ಕಳವಾಂಡು ಒಂಜಿ ಕುಟ್ಟಿಚ್ಚಾದ ಒಂಜಿ ಪಡೆಗೊರ್ಪೆ ಬಂಡ ಕೂಡ್ಲೆ ಆಯ್ತ ಪರಿಣಾಮ ತಿಕ್ಕೊಂದಿತ್ತನು ಇಂದಿಲ ಎಂಕ್ ನೆನಪುಂಡವು ಅವು ನಿಖಿಲ್ ನಕುಲು ಆರಾಧನೆ ಮಲ್ಪುವೆರೆ ಇಜ್ಜಿ ಅವು ಗ್ರಾಮದ ದೇವಸ್ಥಾನ ಗ್ರಾಮದ ದೇವಸ್ಥಾನ ಕುಟ್ಟಿಚ್ಚಾದನ ಒಂಜಿ ಗುಡಿ ಕುಟ್ಟಿಚ್ಚಾದ್ರ ಬಂಡ ಮಲಯಾಳ ಶಕ್ತಿ ಇತ್ತೆ ನಿಖಿಲ್ನ ಇತ್ತೆ ಕುಟುಂಬದ ಆರಾಧನೆ ಇತ್ತೆ ಈರ್ನ ಕುಟುಂಬ ಕೂಡು ಕುಟುಂಬಡ್ ನಿಖಿಲ ಮನೆ ದೇವರೆಂಚೊಳ್ಳೆರ್ ಅಂಚ ಮನೆ ದೈವ ಅದಾಲ ಆರಾಧನೆ ಶಕ್ತಿ ಕೂಡು ಕುಟುಂಬಡು ಎನ್ನ ಅಪ್ಪೆನ ಅಜನ ಇಲ್ಲ ಅಲ್ಲ ಅಲ್ಪ ಒಂಜಿ ಭೂತಸ್ಥಾನ ದೈವಸ್ಥಾನ ಪನ್ಪುನ ಭೂತಾಕಲು ಭೂತಸ್ಥಾನ ಭೂತ ಆವಡು ದೈವ ಆವಡು ನಮಕ ವಿಶೇಷ ವಿಶೇಷವಾದ ಒಂದು ಶಕ್ತಿಯಿಂದ ಬನ್ಕ ಅಂಚಿತ್ನ ಒಂಜಿ ಆರಾಧನೆ ಆ ಜಾಲತ ಮೂಲೆಡ್ ಒಂಜಿ ಐಕೆ ಒಂಜಿ ದೈವ ಅವಳು ಪಂಡ ಮಸ್ತ್ ಸಮಯ ಅಂಡು ಯಾನ ಎಲ್ಲೇ ಒಪ್ಪುನಾಗ ಎಂಕ್ ನೆನಪು ಪಂಡ ಒಂಜಿ ಭೂತ್ ಅಂಚಿತ್ತಿನ ಆ ಶಕ್ತಿಲು ಇನಿಕಲ್ನ ಮೂಲ ಪರಂಪರೆ ಸಂಧ್ಯಾವಂದನದ ಪಣ ಸಂಧ್ಯಾವಂದನ ಎಂಕ್ಲು ಕಡ್ಡಾಯ ಮಲ್ಪೊಡೆ ತ್ರಿಸಂಧ್ಯೋಡು ತ್ರಿಸಂಧ್ಯ ಬಾರಿ ಬಾರಿ ಪ್ರಾಮುಖ್ಯ ಎಂಕುಲು ದಾದ ಮಲ್ಪುನು ಕೇಂದಂಡ ಮಧ್ಯಾಹ್ನದ ಒಲ್ಲ ನಮ್ಮ ಉದ್ಯೋಗಡಿತ್ತಂಡ ಅವೇನು ಕಾಂಡಿನಿ ಮಲ್ಪುನಂಚಿನ ಕ್ರಮ ಉಂಡು ಇಜ್ಜಿಂದತ್ತು ಎಲ್ಲೇ ಮಟ್ಟಡು ಅಪಗ ಐತ ವಿಷಯ ಬೊಕ್ಕ ಪಾತಿರ್ಗ ದಾಯ ಪಂಡಂದಂಡ ತುಲೆ ಎಂಕುಲು ಲೋಕಾ ಸಮಸ್ತ ಸುಖಿನೋ ಭವಂತು ವಾ ವರ್ಗಲ ಅಕ್ಕಲ ಬೊಡೆ ಜೋಕ್ಲೆ ನಟ್ಟು ನೆಟ್ಟು ತಪ್ಪಿಜ್ಜಿ ಖಂಡಿತ ಎಂಕ್ಲ ಗೆಡ್ಡೆ ಮಲ್ಪಲೆ ಪನ್ಪಿನೆಂಚಿ ತಪ್ಪೇ ಇಜ್ಜಿ ಮಾತೆರ್ಲ ನಟ್ಟು ನೆಟ್ಟು ಅಂಡ ಎಂಕಲ್ನ ಒಂಜಿ ಹೆಜ್ಜೆ ಇಡೀ ಎಂಕುಲು ತುಲೆ ಬ್ರಾಣಿರ್ನೇಟು ಮಸ್ತ್ ವರ್ಗ ಉಂಡು ಮಾತ ವರ್ಗೋಗುಲ ಗಾಯತ್ರಿ ಒಂಜಿ ಆ ಗಾಯತ್ರಿದ ಸುರೂತ ಉದ್ದೇಶನೇ ಲೋಕಗೂ ಎಡ್ಡ ಬಯಕಲ ಪನ್ಪಿನಂಚಿನ ವಿಚಾರ ಅಪಗ ಎಂಕುಲು ಪರಮಾತ್ಮಡ ಎಂಕ್ಲೆಗೆ ಏತು ಶ್ರದ್ಧೆಡು ಏತು ಸ್ವಾರ್ಥೋಡು ಎಂಕ್ಲೆಗೆ ನಟ್ಟುವನ ಅಂಚನೆ ಲೋಕಗೂ ಎಡ್ಡ ಬಯಕು ನಂಚಿನ ವರ್ಗ ಇತ್ತನಂದಾಂಡ ಬ್ರಾಹ್ಮಣ ವರ್ಗ ನಿಗುಲು 4 ಕಾರ ನಡಕ್ 2 ಕಾರ ಶಂ ಚತುಷ್ಪದೇ ಸ್ವಸ್ತಿ ಪ್ರಜಾ ತುಲೆ ಸ್ವಸ್ತಿ ಪ್ರಜಾಭ್ಯಃ ಪರಿಪಾಲಯಂತಾಂ ನ್ಯಾಯೇನ ಮಾರ್ಗೇಣ ಮಹಿಮೈಷಾಃ ಗೋಬ್ರಾಹ್ಮಣೇಭ್ಯಃ ಶುಭಮಸ್ತು ನಿತ್ಯಂ ಲೋಕಾ ಸಮಸ್ತಾ ಸುಖಿನೋ ಭವಂತು ಕಾಲೇ ವರ್ಷತು ಪರ್ಜನ್ಯಃ ಪೃಥಿವೀ ಸಸ್ಯಶಾಲಿನಿ ದೇಶೋಯಂ ಕ್ಷೋಭರಹಿತಃ ಸಜ್ಜನಾ ಸಂತು ನಿರ್ಭಯಃ ಅಪುತ್ರಾಃ ಪುತ್ರಿಣಃ ಸಂತು ಪುತ್ರಿಣಃ ಸಂತು ಪೌತ್ರಿಣ ಅಪುತ್ರ ಪುತ್ರಿಣ ಸಂತು ಅಡೆಗೆ ಉಂತುಜಿ ಅಪುತ್ರಾಃ ಪುತ್ರಿಣ ಸಂತು ಪುತ್ರಿಣ ಸಂತು ಪೌತ್ರಿಣಃ ಅಜ್ಜೆ ಪಿಜ್ಜೇರ್ ಮಾತಾ ಅಪುತ್ರ ಪುತ್ರಿಣ ಸಂತು ಪೌತ್ರಿಣಃ ಅಧನಾ ಸದನಾ ಸಂತು ಕಾಸಿಜ್ಜಂದಿನ ಕಲೆಗೆ ಕಾಸ ಅಧನಾ ಸದನಾ ಸಂತು ಜೀವಂತು ಶರದಾಂ ಶತಂ ಪ್ರತ್ಯೊಂಜಿ ಜೀವಿಳ್ಳ 100 ವರ್ಷ ಪೊರ್ಲುಡು ಬಾಳು ಬದುಕಡು ಪನ್ಪಿನೆಂಚಿನ ಎಂಕಲ್ನ ದೇವೆರಡಲ ಗ್ರಾಮ ದೇವೆರಡಲ ಅನುನಿತ್ಯ ನಟ್ಟು ನಂಚಿನ ವರ್ಗ ಪಂಡಂದಾಂಡ ಬ್ರಾಹ್ಮಣ ವರ್ಗ ಯಾನ ಹೆಮ್ಮೆಡು ಪನ್ಪೆ ಅವನಿಕಲು ಸಂಧ್ಯಾವಂದನೆ ಮಲ್ಪನಾಗ ಪನೋಡೆ ಸಂಧ್ಯಾವಂದನೆ ಎಂಕ್ಲೆಗೋಸ್ಕರ ಎಂಕುಲ್ ಅಂಚಾಯನ ಹಿಡ್ದಾತ್ರ ಗೋಬ್ರಾಹ್ಮಣೆ ಸಂಧ್ಯಾವಂದನೆ ಎಂಕ್ಲೆಗೋಸ್ಕರ ಎಂಕುಲ್ ಮಲ್ಪುನುನ್ನ ಅಂಡಲ ಎಂಕಲ್ನ ಇಲ್ಲದ ದೇವರ ಕೋಣಿಡು ನಿಕ್ಲೆಗೋಸ್ಕರ ಎಂಕುಲ್ ನಟ್ಟು ಜಗತ್ತಿಗೋಸ್ಕರ ನಟ್ಟು ದೈವದ ಕಳಾ ಪನ್ಪಿನಂಚಿನ ಎಗ್ಗೆಡು ಉಪಯಜ್ಞ ಅದು ಆಚರಣೆ ಪನ್ಪಿನಂಚಿನ ಯಜ್ಞ ಶುರು ಮಲ್ತಾರಡ ಆಚರಣೆ ಪನ್ಪಿನಂಚಿನ ಯಜ್ಞ ಶುರು ಮಲ್ತಾರಡ ಕದ್ರಿ ಕ್ಷೇತ್ರದ ಒಂಜಿ ಉತ್ಸವದ ಆಚರಣೆದ ಪಾತೇರಿಯರೆ ನಂಗೆ ಮೂಜಿ ಎಪಿಸೋಡ್ ಆತುಂಡು ಅಪಗ ಉತ್ಸವಗುಲ ದೈವದ ಕಳಕುಲ ಕೊಂಡಿ ಮಲ್ದಿನೇ ಮಲ್ರಾಯ್ ದಾಯ್ಕೆಂಡಂದಾಂಡ ಯಾನು ಪ್ರಥಮತಃ ನಮ್ಮ ಕಡಲದ ಒಂಜಿ ಆ ಒಂಜಿ ಏತು ಮಾತ ಸಿಂಧುಂಡ
ಎಂಕ್ ಜ್ಞಾನ ಎಂಕಲ್ನ ಹಿರಿಯರ್ನ ಅನುಗ್ರಹಡ್ದಾವರ ಗುರು ಗಣಪತಿನ ಬೊಕ ಗುರು ಪರಂಪರೆದ ಅನುಗ್ರಹಡ್ದಾವರ ಮಲ್ಲ ಜ್ಞಾನ ಅಂದತ್ತು ಎಲ್ಯ ಜ್ಞಾನ ಆಂಡ ಈ ಎಲ್ಯ ಜ್ಞಾನ ಬರಿಯರ್ಲ ಐಕ್ ಕಾರ್ಯ ಎಂಕಲ್ನ ಗುರು ಪರಂಪರೆ ಅಂದಿ ಆಂ ಪನ್ಪೆ ದಾಯ ಪರಂಪರೆ ಪನ್ಪೆ ಪಂಡಂದಾಂಡ ಎಂಕ್ಲೆಗ್ ಒಂಜಿ ಗುರು ಅತ್ತು ಉದಾಹರಣೆಗೆ ಈರ್ನ ಊರು ಕತ್ತಲ್ ಸಾರ್ ಪೆರಾರ ಕತ್ತಲ್ ಸಾರಡು ಗಣಪತಿ ಆಚಾರ್ಯರ್ನ ಒಂಜಿ ಸಂಸಾರ ಉಂಡು ಪಿ ಕೆ ಗಣಪತಿ ಆಚಾರ್ಯ ಆರ್ನ ಮೆಗ್ಗೆ ಗೋವಿಂದಾಚಾರ್ಯ ಆರ್ನ ಮೆಗ್ಗ ನಮಗೆ ಪ್ರಶಾಂತಾಚಾರ್ಯ ಆರ್ನ ಗೋವಿಂದಾಚಾರ್ಯ ನಮಗೆ ವಿಶೇಷವಾದ ಕೃಷ್ಣಾಚಾರ್ಯ ಒಂದು ಎಂಕಲ್ನ ಗುರು ಪರಂಪರೆದ ವಿಷಯ ನನ ಎಂಕ್ ಪದ್ನಾಜಿ ವರ್ಗದ ಇತ ಮೊಗವೀರ ಸಮಾಜದ ಬಾಂಧವ್ಯ ಉಂಡು ಪ್ರತಿಯೊಂದು ವರ್ಗದ ಪ್ರತಿಯೊಂದು ವರ್ಗದ ಬಾಂಧವ್ಯ ಉಂಡು ಆಂಡ ಈ ದೈವದ ಕಲಟು ಏತೇತು ಮಾತ ವರ್ಗನು ಕುಲ್ಲಾದರ ಇರು ಯಾನು ಪ್ರತಿ ಒಂಜಿ ಕಳ ಆನಗಲ ಯಾನು ಕರೆ ಮಲ್ತೊಂದಿತ್ತೆ ಅಂಡ ದಾನ್ನ ಆತು ಜನ ಕರೆ ಮಲ್ಪುನಾಗ ಎಂಕ್ ಆಗೊಂದಿಜ್ಜಿ ಆತು ವರ್ಗನು ಕುಲ್ನಾಗಲ ಎಂಕ್ ಪಾತೇರಿಯರ ಉಂಡು ಕತ್ತಲ್ ಸಾರ್ರೆ ದಾಯಪಂಡ ಎಂಕುಲ ಆತು ಒಡನಾಟ ದಿ ಒಂದ ಮಾತೇರಡಲ್ಲ ಸಮಾಜೋಡು ಆತು ಎಂಕುಲು ಒಡನಾಟ ದಿ ಒಂದ ಅಪಗ ಒಂಜಿ ಬೇತೆ ಬೇತೆ ಕ್ಷೇತ್ರದ ಕ್ರಮ ಯಾನಿತ್ತ ಮುರಾನಿ ಕರೆ ಮಲ್ತದು ಬೊಕ್ಕಪಟ್ನದ ಒಂಜಿ ಮಾನ್ಯತೆ ತಿಕ್ಕುನಂಚಿನ ಎಂಕ್ಲೆ ಗೌರವ ತಿಕ್ಕುನಂಚಿನ ಆ ಬಬ್ಬರಿಯ ಸಾನದ ಒಂಜಿ ರಾಘವ ಪುತ್ರನ ಅಧ್ಯಕ್ಷರಾದ ಪುನಂಚಿನ ವಿಚಾರ ಪಂಡೆ ಅಪಗಲ ಯಾನು ಪನ್ನಿ ಯಾನು ವಿಠಲ್ ದಾಸ್ ತಂತ್ರಿದಾರ್ನ ಸಹಾಯಕ್ಕೆ ಆದ ಪೋತೀನಿ ಇಂದು ಅಪಗ ಆ ಒಂಜಿ ಪುಣ್ಯಾತ್ಮೆ ವಿಠಲ್ ದಾಸ್ ತಂತ್ರಿಳ್ನ ಒಂಜಿ ಏತಮಲ್ಲ ಒಂಜಿ ದುಂಬುದ ಆ ಒಂಜಿ ಗುಣ ಪಂಡಂದಾಂಡ ಆರು ಎಂಕಲ್ ಹಿಡಿದು ಮಸ್ತ್ ತೆರಿದಿನಾರು ಮಸ್ತ್ ಜ್ಞಾನ ಇತ್ತಿನಾರು ಅಪಗ ಆರು ಎಂಚ ಮಲ್ಪು ಇರಿಕೆಂಡಂದಾಂಡ ಎನ್ನ ಸಹಾಯಕಿರ್ ನಕ್ಲಿಗೆ ಎನ್ನ ಹೆಲ್ಪರ್ ನಕ್ಲಿಗೆ ಒಂದು 10-15 ವರ್ಷದ ದುಂಬುದ ಕತೆ ಅಕಲೆಗಲ ನೆಟ್ಟು ಗೊತ್ತಾವುಡು ಪನ್ಪಿನಂಚನ ಒಂಜಿ ಎಡ್ಡ ವಿಷಯೋಡು ಆರೆಗು ಮಲ್ಲ ಅಜಲ್ ಉಂಡಾರೆಗು ಮಲ್ಲ ಅಜಲ್ದಾರಾರು ನಾಗನ ದೇವೇರ್ನಾವಡು ದೈವ ದೇವೇರ್ನಾವಡು ಮಸ್ತ್ ಮಲ್ಲ ಅಜಲ್ದಾರ್ ಅಪಗ ಆರ್ದಾದ ಮಲ್ತೇರ್ ಪಂಡಂದಾಂಡ ಎಂಕುಲ್ ಮಾತ ಒಂಜಿ ನಿಕುಲ್ ಕಲ್ಪುನಂಡ ಕಲ್ಪಲೆ ತುಲ ಇಂಚಿಂಚಿನ ಜಾಗೆಡು ಇಂಚಿಂಚಿನ ವೈಶಿಷ್ಟ್ಯ ಉಂಡು ಮೂಲಿತ್ತಿಲಕ ಮೂಲಿಜ್ಜಿ ಪನ್ಪಿನಂಚಿನ ವಿಚಾರ ಇತ ದಾಸಯ್ಯರ್ನ ಇರು ವಿಷಯ ಪನ್ನಗಲ ಅಥವಾ ದೈವರಾಜೆ ಕೋರ್ದಬ್ಬುನ ವಿಷಯ ಪನ್ನಗಲ ಮುಂಡಾಲ ಸಮಾಜದ ವಿಷಯ ಪನ್ನಗಲ ಅಂಚನೆ ಮುಗೇರ ಸಮಾಜದ ಮಾಂಕಾಳಿ ಅಪ್ಪನ ವಿಷಯ ಪನ್ನಗಲ ಪ್ರತಿಯೊಂಜಿ ಕಡೆಕಲ ತಂತ್ರಿದಾರು ಎಂಕ್ಲೇನು ಮಾತ ಕಡಬುಡ್ದು ಅವಳು ಪೂಜೆ ಪುನಸ್ಕಾರ ಮಲ್ಪಾದೇರು ಅಪಗ ಒಂಜಿ ಮಹಾಂಕಾಳಿ ಅಪ್ಪನ ಆ ದೈವಸ್ಥಾನೋಡು ಪೂಜೆ ಪುನಸ್ಕಾರ ಇಂಚಕೆಂಡಂದಾಂಡ ದೇರೆ ಬೈಲ್ ಕೊಂಚಾಡಿಡು ಬ್ರಹ್ಮ ಮುಗೇರ ಮಹಾಂಕಾಳಿ ದೈವಸ್ಥಾನ ಉಂಟು ಅವಳು ಅಶ್ವತ್ಥ ಕಟ್ಟೆಡು ಪ್ರತಿ ವರ್ಷಲ ಪೂಜೆ ಆರೆಂಡು ಸತ್ಯನಾರಾಯಣ ಪೂಜೆ ಅಶ್ವತ್ಥ ಪೂಜೆ ಪುರ ಅವು ತಂತ್ರಿದಾರ ಮಲ್ಪುನ ಬೇಲೆ ಅಪಗ ಆ ಸಮಯಡು ಒಂಜಿ 2 ಸಲ ಎಂಕ್ಲೇನು ಕಡಬಿಡ್ತು ಅಪಗ ಎಂಕುಲ್ ಪೋನಗ ಅಲ್ತ ಕ್ರಮ ಅಲ್ತ ವಿಷಯ ಪುರ ಗೊತ್ತಾವರೆ ಅವಕಾಶ ಈ ಬ್ರಹ್ಮ ಮುಗೇರ ಮಾಕಲ್ದಿ ಅಪ್ಪನ ಸಾನ್ನಿಧ್ಯದ ಅಶ್ವತ್ಥ ಕಟ್ಟೆಡ್ ನಿಕ್ಲೆ ಪೂಜೆ ಮಹಾಕಲ್ದಿ ಅಪ್ಪನ ಸಾನ್ನಿಧ್ಯೋಡು ನಿಕ್ಲೆ ಸತ್ಯನಾರಾಯಣ ಪೂಜೆ ಇನ್ನಿತರ ವೈದಿಕ ಕೆಲಸ ಓವಾಂಡಲ ಕೋರ್ದಬ್ಬು ದೈವಸ್ಥಾನಡು ಮುರಾನಿ ಒಂಜಿ ತುಲೆ ಮಾತ ಒಂಜಿ ಪ್ರಶ್ನೆಗಳನ್ನ ಮಾಡ ಉತ್ತರ ದೈವಸ್ಥಾನಡು ಭಜನೆ ಪನ್ಪಿನಂಚಿನ ವಿಷಯ ಬರ್ತದೆ ಐತ ಭಜನದ ಬಗ್ಗೆ ಪಾತ್ರೆಗ ಒಂಜಿ ಕ್ಷೇತ್ರಡು ಬಂಟ ಸಮುದಾಯದ ಕಲ್ನ ಕುಟುಂಬ ಸರತಿ ಸಾಲ್ಡ್ ಅವಳು ಎಂಚ ಬರೊಂದುಂಡು ಕೆಂಡ ವರ್ಷ ಅವಳು ನೇಮ ಒಂದು ಪುನಗ ಅಜ್ಜ ಬಿಜ್ಜ ಕಾಲೊಡ್ದಿಂಚ ಕೋರಿಕೊಯ್ಪನಂಚೆತ್ತನ ಕ್ರಮ ಉಂಡು ಆ ಗಣಕುಳೆಗೆ ಕೋರಿಕೊಯ್ಪನಿಂದ ಪಾತೆರಂಡು ಅವಳು ಬ್ರಹ್ಮ ಕಲಶ ಆಯಿ ಬೊಕ್ಕ ಕೋರಿಕೊಯ್ಪನ ಉಂತ ಇರುವುದು ಸರಿಯಾ ಅವು ಈ ಒಂಜಿ ಜಾಗೆಡಾಯಿನಂಚಿನ ಪ್ರಶ್ನೆನು ನಮ್ಮ ಮೂಲು ತೀರ್ಮಾನ ಮಲ್ಪರ ಸಾಧ್ಯ ದಾಯ ಪಂಡೊಂದಾಂಡ ಒಂಜಿ ಬ್ರಹ್ಮ ಕಲಶ ಆಯಿ ಕೂಡಲೇ ಒಂಜಿ ವಾಗ್ದಾನ ಪನ್ಪಿನಂಚಿನ ವಿಚಾರ ಉಂಟು ದೇವೇರ್ನ ಅಥವಾ ದೈವದ ನಡೆಟ್ ಬ್ರಹ್ಮ ಕಲಶ ಆಯಿ ಕೂಡಲೇ ನಾನಾ ರೀತಿದ ಕಟ್ಲೆ ಇಂಚ ಪನ್ಪಿನಂಚಿನ ವಿಚಾರ ಆಜ್ಞೆ ಮಲ್ಪುನತ್ ದೈವಡ ನಮಕೇನು ಅಪಗ ರಡ್ಡು ವಿಷಯ ಎಲ್ಲ ಒಪ್ಪುಂಡು ರಡ್ಡು ಅಂದು ಅಥವಾ ಅತ್ತು ರಡ್ಡು ವರ್ಗಲ ಅಲ್ಪ ಒಪ್ಪುಂಡು ಅಪಗ ಸಂಸಾರ ಉಂತುದು ಅಲ್ಪ ತೀರ್ಮಾನ ಮಲ್ಪೋಡು ಹೊರತು ಅವೇನು ಎಂಕುಲು ಇತ್ತನನ ಆ ಕಾಲದ ಪರಿಸ್ಥಿತಿ ಎಂಚ ಇತ್ತನಂದು ವಿಮರ್ಶೆ ಮಲ್ಪರ ಚೂರು ಕಷ್ಟ ಆಪುಂಡು ದಾಯಕೆಂಡಂದಾಂಡ ವಾಗ್ದಾನ ಮಲ್ಪುನು ಪಂಡಂದಾಂಡ ಬ್ರಹ್ಮಕಲಶ ಆಯ್ಬೊಕ್ಕ ಪ್ರಸನ್ನ ಪೂಜೆ ಆಪುಂಡು ಪ್ರಸನ್ನ ಪೂಜೆ ಆಯ್ಬೊಕ್ಕ ಸಾನದವುಲ ಏರ್ಲ ಉಪ್ಪಂದೆ ಪಿದೈ ಬತ್ತದು ನಡೆಟು ಉಂತುದು ಎಂಚಿನ ನಿಕಲ್ನ ಯಜಮಾನನ ವಿಷಯ ಅಂದಾಂಡ ಅಕಲ್ನ ಪನಿಯರ ಗೊತ್ತಿಜ್ಜಿಂದಾಂಡ ಇಂಚೆ ದುಂಬುದ ಕಾಲಡು ಇಂಚೆ ಬತ್ತಂಡು ಇಂಚನೇ ಮಲ್ಪುನು ಪನ್ಪಿನ ತೀರ್ಮಾನ ಅಥವಾ ಐಕೊಂದೆ ಹೆಚ್ಚಿಗೆದ ಕಲೆಯರ ಬಲ್ಲಿ ಪಂಡ ಒಂಜಿ ಕಮ್ಮಿ ಮಲ್ಪೆರ ಬಲ್ಲಿ ಒಂಜಿ ಹೆಚ್ಚಿಗೆನೇ ಮಲ್ಪೋಲಿ ಹೊರತು ಕಮ್ಮಿ ಮಲ್ಪುನು ಕಟ್ಲೆ ಇಜ್ಜಿ ಅಂಡ ಅಂತೂ ಜಾಸ್ತಿ ಮಲ್ಪೆರ ಆಯ್ಜಿಂದಾಂಡ ಆನಿಯೇ ನಮ್ಮ ತೀರ್ಮಾನ ಮಲ್ಪೋಡು ಒಂಜಿ ವಿಷಯ ಹೆಚ್ಚಿಗೆ ಕಮ್ಮಿದ ವಿಷಯ ಅಂಡು ಬೊಕ್ಕ ಬದಲಾವಣೆಲ ನಮ್ಮ ಆ ವಾಗ್ದಾನ ಸಂದರ್ಭಡೆ ಈತ್ನೈಟ ಮಧುಮಾಂಸ ಇತ್ತಂಡು ನನ್ನ ಇಜ್ಜಿ ಪನ್ಪಿನಂಚಿನ ವಿಚಾರ ಆ ಒಂಜಿ ಸಾನದ ಎದುರುಡೆ ಆತೋಡು ವಿನಃ ಅವೇನು
ಆ ಸಂದರ್ಭಡೆ ಹಿರಿಯರು ಸೇರಿದ ತೀರ್ಮಾನ ಮಲ್ಪೋಡು ಹೊರತು ಈ ಆಯ್ಬೊಕ್ಕ ಇತ್ತೆ ನಮ್ಮ ಎಂಚಿನ ಅಂದು ಪಂಡಂದ ಚೂರು ಕಷ್ಟವು ಕಾರಣ ಸ್ವಾಮಿಲ ಇಟ್ಟು ಇಂಚಪ್ಪುಣ ಅಂದದೆ ಎಂಚಗೆಂಡ ಇತ್ತೆ ಬ್ರಹ್ಮಕಲಶ ಇತ್ತೆ ಹಂಗ ನೀಲೇಶ್ವರ ತಂತ್ರದಾರಲ ಪನ್ಪನೆ ಕೇಂದೆ ಅದಕ್ಕೆಂಡ ಸ್ಪಷ್ಟವಾದ ಪಾರದರ್ಶಕವಾದ ಪನ್ಪೇರ್ ಅವು ನಿಖಿಲಿಗೆ ಎಂಕುಲು ಪನ್ನಗ ನಿಖಿಲ ಹತ್ತು ಬಂಡ ನಿಖಿಲಿಗೆ ಆಪುಜಿ ಅವು ಶುದ್ಧ ಕಲಸ ಮಲ್ಪ ನಾವು ದೈವಳಿಗೆ ನಿರೂಪಣೆ ಇತ್ತೆ ಒಂಜೋಳೆ ಆ ಕಲಸ ಆ ಕಾರ್ಯಕ್ರಮ ಆಯಿ ಬೊಕ್ಕ ಅರ್ಚಕಿರ್ನಕುಲ್ ನಿಖಿಲ್ ಮಲ್ತಿನಕುಲ್ ದಾದ ಮಲ್ಪರು ಕುಟುಂಬನ್ ಲೆಪ್ಪರ್ ಲೆತ್ತುದುಂತುಲೆ ಲೆತ್ತುದುಂತುದು ಈತನೇಟದ ನೆಟ್ಟದಾಲ ಬದಲಾವಣೆ ಉಂಡ ಅಪಗ ಅಕುಲು ಪಂಡ್ರೆ ಬಲ್ಲಿ ಇಜ್ಜಂಕುಲು ಯಥಾ ರೀತಿ ಮಲ್ತದಾಲ ಬದಲಾವಣೆ ಅವೇ ನಿಕುಲು ಬದಲಾವಣೆ ಮಲ್ಪೆರೆ ಪಂಡದು ಎಲ್ಲೇ ಮಲ್ತಿ ನಾವು ಸರಿಯಾ ಅಂತ ಎಂಕುಲು ಎಂಕುಲಿಗೆ ಬದಲಾವಣೆ ದಾಲ್ಪ ಅವಶ್ಯಕತೆನೇ ಪೂಜಿ ದಾಯ ಪಂಡ ಆ ಕಲಶ ಸಂದರ್ಭಡು ಮುರಾನಿ ಮುಟ ಎಂಚಾ ಒಂದಿತ್ತು ಪನ್ಪಿನ ವಿಚಾರನೇ ಎಂಕ್ಲೆ ಗೊತ್ತಿತ್ತು ಅಂಡಲ ಎಂಕುಲು ಕೇನುನು ಪೂರ್ವ ಕಟ್ಲೆ ಪ್ರಕಾರ ಅಂಚಂದ ನಿಕುಲು ಒತ್ತಾಯ ಪೂರ್ವಕವಾದ ಈತನೇ ಮಲ್ತೊಂದು ಇತ್ತು ನಿಕುಲು ಬದಲಾವಣೆ ಮಲ್ಪುಲೆ ಎಂದು ಮನ್ಪನ ಹಾಕಿ ಬದಲಾವಣೆ ಮಲ್ಪ ಕೇನ್ನ ಹಾಕೊಂಡು ಉಂಡ ದಾಲ ಉಂಡ ಪಂಡ ಎಂಕುಲು ಕೇನುವ ಸಂಸಾರಡ ಕೇನುವ ನಿಕಲೆಗೆ ದಾಲ ಬದಲಾವಣೆ ಮಲ್ಪೆರೆ ಉಂಡ ಅಪ್ಪಗ ಎಂಕಲ್ ಡತ್ ಬಟ್ರನಕಲ್ ಡತ್ ದೈವಡ ಪಲ್ನೆ ದೈವಡ ಪಲ್ನೆ ಅಂಚಿನ ಒಂಜಿ ಕ್ಲಿಷ್ಟಕರವಾಯಿನ ಅಂಚಿನ ಬದಲಾವಣೆ ಎಂದಾಂಡ ಪಿಂಗಾರದ ಪುರ್ಪದೇತದು ತೂಪುನು ಪೂ ಕಟ್ಟದು ತೂಪುನು ತುಲೆ ಒಂಜಿ ಕಡಿಟ್ಟು ಒಂಜಿ ಬ್ರಹ್ಮಕಲಶ ಆಯ್ನಂಚಿನ ಸಂದರ್ಭಡು ಅರಸು ವೈದ್ಯನಾಥೆ ಪಂಡ ಮುಂಡತ್ತಾಯೆ ಬೊಕ್ಕ ಜುಮಾದಿ ರಡ್ಡು ಮೋನೆದ ವಿಷಯಡು ಮೊಗತ ವಿಷಯಡು ಚರ್ಚೆ ಬತ್ತುಂಡು ಒಂಜಿ ಸಂಸಾರದ ಒಂಜಿ ಎಂದು ಪನ್ಪುನು ಒಂಜಿ ಮೊಗನ್ ತೋಜಾದು ವೈದ್ಯನಾಥನ ಮೊಗ ಅಂದು ಬೊಕ್ಕೊಂಜಿ ಅವೇ ಸಂಸಾರದ ಬೊಕ್ಕೊಂಜಿ ವರ್ಗ ಅತ್ತ ಜುಮಾದಿನ ಮೊಗ ಅಂದು ಒಂದು ಚರ್ಚೆ ಉಂತುನ ತೋಜಿ ಅಪಗ ವಾ ಮನೆಟ್ಟು ವಾ ಮಂಚವಡು ದೀವುಡು ಪನ್ಪಿನಂಚನ ತೀರ್ಮಾನ ಅನಿ ಆವುಡತೆ ತೀರ್ಮಾನ ಆವಂದೆ ಪುನಗ ಬನ್ನಾಗ ಯಾನು ಪಂಡೆ ದೇವೆರಡ ಅಥವಾ ದೈವ ದೇವೆರಡ ಕೇನು ಒಂಜಿ ಮಸ್ತ್ ಸಲ ಪಿಂಗಾರ ದೆಪ್ಪೆರಜ್ಜಿ ಒಂಜೇ ಸಲ ಪಿಂಗಾರ ನಿಕುಲೆಗ್ ದೈವದ ಮಿತ್ತು ನಂಬಿಕೆ ಇತ್ತನಂದಾಂಡ ಯಾನು ಪಂಡಿಲಕ ಕೇನುಡು ಯಾನು ಪಂಡಂದಾಂಡ ಅಹಂಕಾರದ ಅಂಡತ್ ಯಾನೊಂಜಿ ಸಲಹೆ ಪಂಡ ಯಾನ್ ಮಾರ್ಗ ತೋಜಾವೆ ಐಟು ನಿಕ್ಲೆಗ್ ಒಪ್ಪಿಗೆ ಬೋಡು ದಾದ ಒಪ್ಪಿಗೆ ಕೇಂಡಂದಾಂಡ ಯಾನು ಪನ್ಪುನು ಐಟು ಒಂಜಿ ಎಂಕ್ಲೆಗ್ ಒಂಜೇಲಕ ಇತ್ತನಂದಾಂಡಲ ಐಟು ಒಂಜೇಲಕ ಒಪ್ಪುಜವು ಒಂಜಿ ಚೂರಾಂಡ ವ್ಯತ್ಯಾಸ ಪನ್ಪೆ ಐಟು ಅರಸು ಮುಂಡತ್ತಾಯಗ್ ಮೂಜಿ ಅಡ್ಡನಾಮ ಇತ್ತಂಡು ಮುಂಡೋಡು ಜುಮಾದಿನ ಮೊಗೊಟ್ಟು ಒಂಜಿ ತಾಮಲೆ ಪೂ ಇತ್ತಂಡು ಪೂ ಇತ್ತಿನ ಜುಮಾದಿ ನಾಮ ಇತ್ತಿನ ವೈದ್ಯನಾಥೆ ನೆಟ್ಟು ವೈದ್ಯನಾಥೆ ಪಂಡೊಂದಾಂಡ ಈಶ್ವರಗ ಒಂಜಿ ಮುಟ್ಟ ಅಂದ ಲೆಕ್ಕ ಜುಮಾದಿ ಪಂಡೊಂದಾಂಡ ದುರ್ಗೆಗೆ ಮುಟ್ಟ ಅಂದ ಲೆಕ್ಕ ಅವು ಅರ್ಧಾಣ ಅರ್ಧ ಪೋಣು ಅವು ಸತ್ಯ ಆಂಡಲ ಜುಮಾದಿಗೆ ನಮ್ಮ ಒಂಜಿ ದುರ್ಗೆನ ಸಾಮ್ಯತೆ ಕೊರಲಿ ಅಪಗ ಯಾನ್ ಐನು ಮುಗನು ಪತ್ತೊಂದೇ ತೀರ್ಮಾನ ಮಲ್ತೆ ದಾದಾ ಪಂಡೊಂದಾಂಡ ಯಾನು ಪಂಡಿನ ಸತ್ಯ ಅಂದಂದಾಂಡ ಎಡ್ಡೆ ಧರ್ಮ ಬರುಡು ಒಂಜಿ ಕಟ್ ಅಪಗ ಧರ್ಮ ಬತ್ತಂಡ ಎಡ್ಡೆ ಬತ್ತಂಡ ಯಾನು ಪಲ್ನೆಕ ಕಟ್ಟದ ಬತ್ತನಂದಾಂಡ ನಿಕುಲ್ ಪಲ್ನೆಕ ಯಾನು ಪಲ್ನೆಕ ಅಂದ ತೀರ್ಮಾನ ಆಯ್ಜಿ ಭಟ್ರು ಪಂಡಿನ ಲೆಕ್ಕ ಎಂಕುಲು ನಡತುನುವ ಅಂದು ದೈವ ದೇವರನ್ನೆದುರು ಪನುಡು ನಿಕುಲು ಐಟು ಭಿನ್ನಾಭಿಪ್ರಾಯ ತಂಡ ಯಾನು ಹೊಣೆ ಎತ್ತು ಚರ್ಚೆ ಮಲ್ಪರೆ ಒಂಜಿ 5 ನಿಮಿಷ ಅವಕಾಶ ಮಲ್ತೇರು ಪಾತೇರುಂಡೇರು ಭಟ್ರ ಈರ್ ಪಲ್ನೆಕ ಒಂಜಿ ಸಲ ಪಿಂಗಾರ ದೆಪ್ಪಲೆ ಎಡ್ಡೆನೆ ಬತ್ತಂಡು ಅಪ್ಪಗ ಅಲ್ಪ ದಾದ ಕೆಂಡಂದಾಂಡ ನಮ ಐನು ಶೋಧನೆ ಮಲ್ತದು ಸಂಸಾರ ಪಲ್ನೆಕ ಅಂತ ಅವಳು ಅಣ್ಣರ ಎಂಚಗೆಂಡ ಈರ್ನ ಸಲಹೆ ಭಕ್ತಿರ್ ಬಂಡಿಲೆಕ್ಕಲತ್ ಈರ್ ಬನ್ಲೆಕತ್ ದೈವ ಬನ್ಲೆಕ ಮುಲ್ಪಲ ಪುರ್ಪವಳು ದೈವ ಬನ್ಲೆಕ ಮುಲ್ಪಲ ನಮ್ಮ ದಾದ ಪನ್ಪುನು ಕೆಂಡಂದಾಂಡ ಎಂಕುಲು ಸಲಹೆ ಪನ್ಪುನತ್ ಎಂಚ ಕೆಂಡಂದಾಂಡ ಸಂಸಾರದ ಏರ್ಲ ಪಾತೆರ್ಜಿಯಿಂದಾಂಡ ನಮ್ಮ ದೈವಡ ಪನುಡಾಪು ನಮ್ಮ ಕರ್ತವ್ಯವು ಇತ ಎಂಚಿನ ನನದ ಒಂಜಿ ಪರ್ವ ಎಂಚ ಅವೇನ್ ನಮ್ಮ ಇಂಚ ಪನ್ಪ ದುಂಬುಡು ಎಂಚ ಒಂದಿತ್ತನ್ನು ಕೇನುವ ಒರಿಯಾಡ ಅಣ್ಣೆರೆ ದುಂಬು ಇಂಚ ಒಂದಿತ್ತನ್ನು ಪಂಡಂದಾಂಡ ಆ ಎಂಚ ಅಂಚನೆ ಆಪುನತೆ ಪನ್ಪಿನ ಎಂಚಿನ ಪ್ರಶ್ನೆನು ನಮ್ಮ ಪಾಡುವ ನೆಟ್ಟಿ ಏರಗಂಡ್ಲ ಭಿನ್ನಾಭಿಪ್ರಾಯ ಇತ್ತನಂದಾಂಡ ಪನೋಡೊಂದು ಎಂಕುಲ್ ಪನ್ಪ ಅಥವಾ ಇಂಚಿನ ಕಡೆ ದಾದಾಪುಣ ಗೊತ್ತುಂಡೆ ಇಂಚ ಬಣ್ಣದಾನಗ ಕೆಲವು ಕಡೆ ಕೆಲವೇ ಜನಕ್ಕುಲು ಮಾತೆಟ್ಲ ಇಂಚ ಬಣ್ಣದಾನಗ ಮೂಲು ಜೀವಾದಿ ಕೊಯ್ತೊಂದಿತ್ತುಂಡು ಬ್ರಹ್ಮಕಲಶಾನಗ ಇಜ್ಜಿ ನನ ಮೂಲು ನಿಕಲು ನೆತ್ತವಳೆ ಕೊಯ್ಯರೆ ಬಲ್ಲಿ 5 ನಿಕಲು ಪಿದೇ ಮನ್ಪೊಡು ಅತ್ತಣ್ಣ ಮೂಲು ನನ ಮಿತ್ತು ಜೀವಾದಿ ಕೊಯ್ಯರೆ ಬಲ್ಲಿ ದಾಯಬಂಡ ಎಂಕುಲಿಗೆ ಮೂಲು ಪೂಜೆ ಮಲ್ಪರೆ ಎಂಕುಲು ಸಂಕ್ರಾಂತಿ ಗೊರ ಎಂಕುಲು ಬರಡ ಗಡಿಬತ್ತನ ಕುಲಿಜ್ಜಿ ತಪ್ಪುನ್ಲ ಪನಿಯರ ಪನ್ನಿ ಆಯಾಯ ಜಾಗುಡು ಉದಾಹರಣೆಗೆ ದೈವಸ್ಥಾನದ ಕೈತ್ತಲೇ ಒಂಜಿ ನಾಗಬನ ಉಂಡು ನೆನ್ನಗ ದುಂಬುದ ಕಾಲೊಡ್ದಿಂಚಲ ಆ ನಾಗನ ಬನ ಅಲ್ಪನೇ ಕೋರಿ ನಮ್ಮ ಕುತ್ತೊಂದಿತ್ತನಂದಾಂಡ ಅಪಗ ಒಂಜಿ ತಂತ್ರಿದಾರಾವಡು ಒಂಜಿ ಭಟ್ರಾವಡು ಒಂಜಿ ಸಲಹೆ ಕೊರ್ಪುನ ಸಹಜ ದಾಯ ಗೊತ್ತುಂಡೆ ಈ ನಾಗ ಬೀದಿಡು ರಕ್ತಾಹಾರ ಬೂರೆ ಬಲ್ಲಿ
ಅಪಗ ಜೀವಾವಧಿಯೇ ಉಂತಾಲೆ ಎಂದು ಪನ್ಪುನ ವಿಷಯತ್ ಆ ಜಾಗೇನ ಬದಲಾವಣೆ ಮಲ್ಪಲೆ ಪನ್ಪಿರಂಚಿನ ಒಂಜಿ ವ್ಯವಸ್ಥೆ ನಮ್ಮಡ ಉಪ್ಪೋಡು ನೆಕ್ಕೊಂಜಿ ನಾಗನ ಕೈತಳ್ಳಿ ಚುಟುಕುಡೊಂಜಿ ಉತ್ತರ ಬಂದ್ಪುಂಡ ಆ ಪ್ರಶ್ನೆಗೆ ಏನ್ನಕ್ಲೆಗೆ ಬ್ರಹ್ಮಕಲಶನ ಅತ್ತಂಡ ಒಂಜಿ ಶುದ್ಧ ಕಲಸ ಅದು ಒಕ್ಕೆಲಾಪುನಂಚಿತ್ತನ ಸಂದರ್ಭಡು ಪ್ರಧಾನ ಅರ್ಚಕಿರ ತಂತ್ರಿಯ ಯಜಮಾನನ ಇತ್ತದು ಒಂಜಿ ಕಟ್ಟು ಬದಲು ಮಲ್ಪೆರುಂಡ ಅಂದ ಅಕುಲು ಕೇನ ಬೇರೆ ಕೇನ್ನಗ ಕುಟುಂಬದ ಅಕುಲು ಪನ್ನುಡು ಇಂಚೆಂಚ ಕಟ್ಟಿತ್ತ ನಾವು ಇಂಚೆಂಚನ ಇಪ್ಪುಂಡು ದಾಲ ಬದಲಾವಣೆ ಮಲ್ಪೆರೆ ದಾಲ ಇಜ್ಜಿ ಅಪಗ ಬಟ್ಲ ಬದಲಾವಣೆ ಮಲ್ಪೆರೆ ಇಜ್ಜಿ ಒಂಜ ಇಂಚಿಂಚ ಉಂಡು ಎಂಕ್ಲೆಗೆ ಇಂಚ ಬದಲಾವಣೆ ಮಲ್ತಂಡೆ ಎಡ್ಡೆತ್ತಂಡೆ ಉದಾಹರಣೆಗೆ ಎಂಕಲ್ನ ಮೊರನೆ ಪಪ್ಪನ ಕುಟುಂಬದ ಒಕ್ಕೆಲಾಯನ ಸಂದರ್ಭಡು ಎಂಕಲ್ನ ಸತ್ಯದೇವತೆಗೆ ಕೋರಿ ಅಗೆಲು ಬಲಸೊಂದಿತ್ತೇರು ಅಪಗ ಎಂಕ್ಲೆ ಜಿಜ್ಞಾಸೆ ಬತ್ತನ್ ಅಪಗ ಆ ಬೊರ್ಚಿ ಬನ್ನ ಈರ್ ಬನ್ಲಗನೆ ಪೂಕಟ್ಟು ಬಾಡದು ನಾಗ ಬೊರ್ಚಿಂದೆ ಬತ್ತಂಡು ಐದು ಎಂಗ್ಲು ಮಲ್ತದ ಅವೇನು ಬದಲಾವಣೆ ಮಲ್ತ ಕಲ್ಲುಟ್ಟಿಗೆ ಯಥಾರೀತಿ ಅಗೆಲಿತ್ತಂಡು ಗುಳಿಗೆಗೆ ಯಥಾರೀತಿ ಕೊರಿಕೊಯ್ಪನ ಅಗೆಲಿತ್ತ ಏನು ಊರ ಮಲ್ತದ ಉನ್ನೆಲ್ಲ ಬದಲಾವಣೆ ಈ ರೀತಿ ಮಲ್ತ ಅನ್ನೇರೆ ದಾದಕೆಂಡ ಜನಕ್ಲೆಗೆ ಪಣಪುನೀತೆ ನಿಕುಲು ನಿರ್ಣಯ ದೆತೊನ್ನಗ ಅಪಗ ಆ ಪೊರ್ತುಡು ಜಾಗೃತೆ ದೆತೋ ನೋಡು ಒಂಜಿ ವೇಳೆ ನಿಕಲೆಗೆ ನನವು ಸಮಾಧಾನ ಆತುಜ ನಿಕಲೆಗೆ ಒಂಜಿ ಸಾದಿಂಡು ದಾದಗೆಂಡ ಕುಡರ ದೈವದವಳು ಉಂಡು ಮಲ್ತದು ದೈವದ ತರೆಟ್ ಪುರ್ಪದಿದು ಎಂಕಲ್ನ ಪ್ರಾಕಟ್ಟು ಇಂಚೆತ್ತಂಡು ಇಂಚ ನಡಪೆರೆ ಅನುಕೂಲನ ಅನಾನುಕೂಲನ ಎಡ್ಡೆನ ಹಾಳ ಪಣಪನ ನಿಕಲು ಪುರ್ಪ ಕಟ್ಟದು ಯಥಾರೀತಿ ಅಂಡೆ ಯಥಾರೀತಿ ಇತ್ತೆ ಮಲ್ತಿನ ಸರಿಂದಂಡ ಇತ್ತೆ ಮಲ್ತಿನ ಸರಿ ಬಂಡ ಒಕ್ಕೊಂಜಿ ಐಟೊಂಜಿ ಕಟ್ಟು ಪೂರ್ವ ಕಟ್ಟು ಇಂಚಕೆಂಡ ದೈವದ ಕಟ್ಟಡು ಎಂಕಲ್ನ ದೈವದ ಕಲಟ್ಟಿ ಎಂಕುಲ್ ಎಂಚ ತಿನ್ಪ ಅವಿನ ಸಮರ್ಪಣ ಇತ್ತ ಅಣ್ಣೆರ್ನ ಗುಳಿಗೆ ಆರಾಧನೆ ಇತ್ತಂಡ ಅವಳು ಗುಳಿಗೆಗ ಕರ್ಕುಂಬಡನೆ ಎಂಕಲ್ನವಳು ಎಂಕಲ್ನ ಕೋರಿ ಮೀನು ತಿನ್ಪೇರು ಅಂಚಾದ ದೈವಗು ಗುಳಿಗೆಗು ಕೋರಿ ಕೊರ್ಪನ ಅಂಚೆತ್ತನ ಕ್ರಮ ಅಂಚಾಂದ್ ಈರ್ನವಳು ದಾಯ ಕರ್ಕುಂಬಡ ಎಂಕುಲು ಯಾನು ಗುಳಿಗೆ ಎಂಕುಲು ಕೋರಿ ಅವಡು ಬಂಡ್ರೆ ಅವು ಎಂಕಲ್ನವಳು ಇತ್ತ ಎಂಕಲ್ನ ಅದ್ಯಪಾಡಿ ಒಡುಪೇರ್ನವಲ್ಲ ಒಂಜಿ ಕಾಲಡು ಕೋರಿ ಇತ್ತಂಡು ಕೋರಿ ಕೊಯ್ಪುನ ಎತ್ತಂಡು ಕೋರಿ ಅಗೆಲ್ ಎತ್ತಂಡು ಒಡುಪೇರು ಬಾರಿ ಎಡ್ಡೆ ಜ್ಞಾನ ಕಲ್ತೊಂಬತ್ತೀರು ತಂತ್ರಿಸ್ಥಾನ ಕಲ್ತೊಂಬತ್ತೀರು ಬತ್ತಾನ ಬದಲಾವಣೆ ಮಲ್ತೀರು ಬದಲಾವಣೆ ಮಲ್ತದಾನ ಕೆಲವೊಂದು ಘಟನೆ ನಡತಂಡು ಕಟ್ಟ ಕಡೆಕ್ ವಿಧಿವತ್ತಾದ ಕೇಣದ ದೈವ ಒಪ್ಪಿಗೆ ಕೊಡ್ತುಂಡು ಇದಕ್ಕೆ ಸಾತ್ವಿಕತೆ ಆವೊಂದುಂಡು ಪುರ್ಪನು ದುರುಪಯೋಗ ಮಲ್ಪರೆ ಬಲ್ಲಿ ಉದಾಹರಣೆಗೆ ಕಣ್ಣುಗು ತೋಜುನೇನು ಪುರ್ಪಡು ತೋಜಾರೆ ಬಲ್ಲಿ ದಾಯ ಪಣ್ಣಂದಾಂಡ ಒಂಜಿ ದೈವಸ್ಥಾನಡು ಒಂಜಿ ತುಳಸಿ ಕಟ್ಟೆ ಉಂಡು ಅಪಗ ಅವು ತುಳಸಿ ಕಟ್ಟೆ ಅಂದ ಅತ್ತಂದು ಪುರ್ಪದೆಪ್ಪುಗ ಪಣ್ಣಂದಾಂಡ ಅವು ದೈವನಿಂದಾನೆ ತುಳಸಿ ಕಟ್ಟೆ ಎಂದು ಗೊತ್ತುಂಡ ಒಂಜಿ ವೇಳೆ ಆ ಪುರ್ಪೋಡು ಕಟ್ಟದು ಬತ್ತುಂಡು ನಿನ್ನಗ ಅಪಗ ತುಳಸಿ ಕಟ್ಟೆ ಅತ್ತ ಅತ್ತ ತುಳಸಿ ಕಟ್ಟೆ ಅತ್ತ ತುಳಸಿ ಕಟ್ಟೆನೆ ತುಳಸಿ ಕಟ್ಟೆನೆ ಅಪಗ ನಮ್ಮ ದೈವ ಪೊಕ್ಕಡೆ ಬಂದಿಂದ ಐಜ ಅಂಚಾದುಪ್ಪುನಗ ಓವು ವಾಸ್ತವ ಸತ್ಯ ಉಂಡ ಅವೆನ್ ನಮ್ಮ ಪುರ್ಪೋಗು ನಮ ಅವಕಾಶ ಕೊರಿಯರೆ ಕಣ್ಣುಗು ತೋಜಿನ ವಾಸ್ತವ ಸತ್ಯವನ್ನು ಪುರ್ಪೋಗನ ದೈವನ ಪರೀಕ್ಷೆ ಮಲ್ಪರೆ ಅಂಚಂದ ಕಣ್ಣುಗು ತೋಜಂದಿನ ವಿದ್ಯಾಜ್ಞಾನ ಆಯಿನವೇನ ನಮ್ಮ ಮಲ್ತದು ತೋಡು ಇತ್ತ ದೈವದ ಕಲಟ್ಟು ದೈವ ಪದ್ನಾಜಿ ಕಟ್ಲೆಡು ನುಡಿ ಕಟ್ಟಿಗೆ ಬತ್ತು ಒಪ್ಪನ್ ಪೂರ ನೇಮದಿಚ್ಚಾಡು ಪ್ರತಿಮಾ ನೆಚ್ಚಿಡ ಬಾಯಿ ಜತ್ತದು ಅವು ನೂಲು ಪಾಲ ಲೆಪ್ಪುಂಡತೆ ಐಟ್ ಬ್ರಹ್ಮ ಸಭೆ ಏರೇನ ಬ್ರಾಣೆರೇನೆ ಲೆಪ್ಪುನು ಬ್ರಾಣೆರೇನೆ ಲೆಪ್ಪುನು ಐದು ಬೊಕ್ಕ ನಮ್ಮ ವಿಶ್ವಕರ್ಮೆಯರನ್ನ ಬರ್ಪುಂಡು ಬ್ರಾಹ್ಮಣೇರೇ ಸುರು ಅವು ಎಂಕುಲು ಯಾನು ಪಂಡಿನ ತೀರ್ಮಾನ ಅಂದತ್ತು ಕಟ್ಟಪ್ಪಣೆ ಅಂದತ್ತು ಯಾನು ನೂರು ಕಡೆಗೆ ಪೋತಿನಂಚಿನ ವಿಚಾರ ಸಂದರ್ಭಡು ದೇಶಕೋಶ ತಿರುಗದು ಭಾಷೆ ಕಲ್ತದು ಇಂಚ ಮಾತ ವಿಷಯ ಸಂದರ್ಭಡು ಮಸ್ತ್ ಗಡೆಟ್ ಬ್ರಾಹ್ಮಣ ಜಾತಿನೇ ನೆಕ್ಕೊಂಜಿ ಕುಡೊಂಜಿ ಉತ್ತರ ಕೊರ್ಪುಂಡ ಈರು ತಿರುಗಿಲಕನೆ ಕುಡೊಂಜಿ ಉತ್ತರ ಕೊರ್ಪುಂಡ ಈ ಲೆಪ್ಪು ಪಣಪುನಂಚಿತ್ತನ ವಿಚಾರ ಪ್ರಾದೇಶಿಕವಾದ ಭಿನ್ನತುಂಡು ಎಂಚ ಅಂದ ಪನ್ಕ ಮಕ್ಳೆ ಗೊತ್ತಾವಡು ಜನಕ್ಲೆಗೆ ಅರಸು ಪಟ್ಟದ ಒಂಜಿ ಪ್ರಾಬಲ್ಯ ಇತ್ತಿನಲ್ಪ ಸುರು ಅರಸುಲೆನ್ ಲೆಪ್ಪುನು ಮನಿಪಂದೇವೇರೆ ಐದು ಕಸರಣ್ಣೆರೆ ಲೆಪ್ಪುನು ಬಟರ್ನಕ್ಲೆ ಅವೇ ಪ್ರಾದೇಶಿಕವಾದ ಅವಳು ಸುರು ಅರಸುಲೆನ್ ಲೆಪ್ಪುನು ಅರಸುಲೆನ್ ಜೈನರೇನ್ ಅಕ್ಲೆನ್ ಲೆಪ್ಪುನು ಐದು ಬೊಕ್ಕೋ ನಮಕ್ ಬ್ರಾಣೆರ್ ಲೆಪ್ಪುನು ಒಂಜಿ ಮರ್ಗಿಲ್ಡ್ ಅವೇ ಕುಡೊಂಜಿ ಮರ್ಗಿಲ್ಡ್ ಏರೆ ಇಪ್ಪಡು ಸುರು ಅವಳು ಬ್ರಾಣೆರೆನ್ ಲೆಪ್ಪುನು ಐದು ಬಾಕಿದ ಖಂಡಿತ ಆಂಡ ದೈವದ ಕೊಡಿಯೇಟಿ ಎಂಚ ಕ್ರಮ ಗೊತ್ತುಂಟೆನ್ನರೆ ಒಂದು ಜನಕ್ಲೆ ಈ ಸೂಕ್ಷ್ಮ ಗೊತ್ತುಚ್ಚಿ ದೈವದ ಪೂರ ನೇಮಾಂಡು ಕೆಲವು ಕಟ್ಟುಗಳು ಇಂಚಿನ ಕಟ್ಲೆಪ್ಪಡು ಬಲಿತ್ತಡೆಬೋದು ಉಂತುದು ಅವಳು ಸುರುಳೆಪ್ಪುನೆ ಏರಿಯಾ ಎನ್ನ ಮೂಲ್ಯ ದುಂಬಲ ಪಂಡ ಆ ಮೂಲ್ಯ ಬಂಡೇರು ಜಾತಿ ಮೂಲ್ಯ ಎಂದತ್ತು ಏರು ದೈವದ ಚಾಕಿರಿ ಮಲ್ತೊಂದಲ್ಲೇ 374 ದಿನ 16 ಸಂಕ್ರಾಂತಿ ಗರ್ಭ ಆಯನ್ಲೆಪ್ಪುಲ ಸತ್ಯ ಸುರೂ ದೈವ ಬಾತಿರ್ನು ಆಯಡ ಬಾತಿರ್ದು ದೈವ ಆಯಡ ಕಟ್ಟು ಬನ್ಪನೆ ಅಪಗ
ಅವಳು ಜಾತಿದ ವಿಷಯ ಬತ್ತುಜಿ ಅವಳು ಏರು ಮಲ್ತಲ್ಲ ಆಯಡ ಪಾತ್ರದಾಗ ರಾಜ್ಯದ ಕಲ ಅಂದ್ರೆ ರಾಜ್ಯ ಮಲ್ತಿನ ವ್ಯವಸ್ಥೆ ರಾಜ್ಯ ಮಲ್ತಿನ ಕಟ್ಟುಪಾಡೆ ಬಾತಿರೋಡತ್ತೆ ಕಟ್ಟುಪಾಡವು ರಾಜ್ಯ ಮಲ್ತಿನ ಕಟ್ಟುಪಾಡು ಅವಳು ರಾಜ್ಯೋಡು ಆ ವ್ಯತ್ಯಾಸ ದೀತೇರು ಏರೆಗೆ ಸುರುತ್ತ ಸ್ಥಾನ ಕೊಡ್ತೇರು ಏರೆಗೆ ಬೊಕ್ಕದ ಸ್ಥಾನ ಕೊಡ್ತೇರು ಸ್ವಾಮಿ ಯಾನ್ ಪ್ರಾದೇಶಿಕವಾದ ಭಿನ್ನತೆ ಉಪ್ಪುಂಡಂದು ಅಂಡ ಐಟ್ ಸುರುಟು ಪಾತೆರ ಬರ್ಪುನನೆ ಪೂರ್ವ ಕಟ್ಲ ಪ್ರಕಾರ ಪಂಪಿನ ವಿಚಾರ ಅವಾಗ ಆ ಜಾಗಿಡ್ ಪೂರ್ವೋಡು ಏರೆಲ್ಲ ಎತ್ತೊಂತೀರು ಅಕ್ಲೆಲ್ಲ ಎತ್ಕೊಂಡು ಲೆಕ್ಕ ಅಂಚ ಆಂಡ ಈ ಸಾರ್ವತ್ರಿಕವಾದ ಇಂಚಿದ ಮರಗಳಲ್ಲಿ ಹೆಚ್ಚಿಗೆ ಎಪ್ಪುನು ಬ್ರಹ್ಮಕುಲನಲ್ಲಿ ಅವಳ ನೂಲುಪಾಲು ಬ್ರಹ್ಮಸಭೆ ಬ್ರಹ್ಮಸಭೆ ಅಂದ್ರೆ ಬೆರಣೇರು ಅಂತ ಬತ್ತಂಡ ಅವ ಅಕ್ಲೇನ್ ಲೆಪ್ಪನ ಇಟ್ಟು ರಡ್ಡು ಪಾತೆರ ಪ್ರಾಣಿರಿತ್ತಲ್ಲ ಕೆಲವು ಕಡೆ ದೈವ ಲೆಪ್ಪುಂಡು ತಂತಿರಿದಾರೆ ಅಂತ ಲೆಪ್ಪುಂಡು ಗೊಂದಲ ಉಂಟು ಇದೆ ಅನ್ಕೇನು ಕದ್ರಿ ದೇವಸ್ಥಾನಡ್ ಅತ್ತಂಡ ಬೇತೆ ಒಂಜಿ ಕಡೆ ಒಂಜಿ ದೇವಸ್ಥಾನಡ್ ಪ್ರಧಾನ ಬ್ರಾಣಿರ್ನಿಕ್ಲು ಅರ್ಚನೆ ಮಲ್ಪನ ಒಂಜಿ ಇಲ್ಲಲ್ಲಿ ನೇಮ ಹಾಪುಂಡು ಈರ್ಲ ಬರ್ಪರು ತಂತ್ರಿದಾರ್ಲ ಬರ್ಪೇರು ಪಂಡ ಇತ್ತೆನಿಕ್ಲು ಕದ್ರಿದ ತಂತ್ರಿ ಕೆಲವು ಕಡೆ ಬೇತೆ ಕಡೆ ತಂತ್ರಿದ ಬತ್ತು ಕುಲ್ಲು ಬೇರೆ ಕುಲ್ಲು ದಾನಕ ದೈವ ಬಟ್ರೇಂದು ಲೆಪ್ಪುಂಡು ಅವಾಗ ಬಟ್ರೇಂದು ಲೆಪ್ಪೋಡ ತಂತ್ರಿದಾರೆ ಅನ್ಸೂರು ಲೆಪ್ಪಡ ವಾ ಬಟ್ರೇಂದು ಲೆಪ್ಪಡು ಎಂಚಿನ ಲೆತ್ತನಂದಾಂಡಲ ಅಲ್ಲು ಸುರುಟು ಕ್ಷೇತ್ರದ ತಂತ್ರಿದಾರೆಗೆ ಮರ್ಯಾದೆ ಅಂದ್ ಬೊಕ್ಕ ಪೂರ್ ಅರ್ಚಕರಿಗೆ ಸುರುಟು ತಂತ್ರಿದಾರೆ ಅವಳು ದೈವಕೆಯನ್ನು ಬಟ್ರೆ ಏರುಂಡು ನೂಲುಪಾಲು ಬ್ರಹ್ಮಸವಡಿಕೆಯನ್ನ ಬಟ್ರೆ ಬಂದು ತಂತ್ರಿದಾರೆ ಅವಳು ಕದ್ರಿಡಿ ಎಂಚಕೆಂಡಂದಾಂಡ ತಂತ್ರಿದಾರೆಗೆ ಆಯ್ ಬೊಕ್ಕದ ಮರ್ಯಾದೆ ಮಹಾರಾಜರಿ ಅತ್ತ ಅವಳು ಎಂಚಕೆಂಡ ಕದ್ರಿಡಿ ಕದ್ರಿದ ತಂತ್ರಿ ಅಲ್ತಾರೆ ಅಪಗ ಬತ್ತಿ ಬಿನ್ನಾಗ ಸುರುಟು ಎಂಚ ಬೇತೆ ಒಲ್ತಾಂಡ್ಲ ತಂತ್ರಿ ಬತ್ತಿರಂದಾಂಡ ಅಲ್ತ ಆ ಒಂಜಿ ಭಟ್ರ ಪನುಡು ತಂತ್ರಿದಾರ ಏರುಂಡು ನೂಲುಪಾಲು ಬ್ರಹ್ಮಸಭೆಟ್ ಅಪಗೆ ಇರು ಮಣಪುನೆ ಬಿನ್ನೆರೆಗೆ ಸುರುತ ಮರ್ಯಾದೆ ಬಿನ್ನೆರೆನು ಮಣಪುನೆ ಬೊಕ್ಕ ಕ್ಷೇತ್ರದ ತಂತ್ರಿಗೂ ಸುರುತ ಮರ್ಯಾದಿ ಕ್ಷೇತ್ರದ ತಂತ್ರಿಗೂ ಸುರುತ ಮರ್ಯಾದಿ ಬತ್ತಿ ಬಿನ್ನಾಗ ಬೊಕ್ಕದ ಮರ್ಯಾದೆ ಕದ್ರಿಡು ಅರಸುಲನ್ನ ಸುರು ತಂತ್ರಿದಾರೆ ಐದು ಬೊಕ್ಕ ಅಂಚ ಕ್ಷೇತ್ರದ ಭಿನ್ನತೆ ಅವೇ ಇರೆಗ್ ನಮ್ಮ ಮೂಡುಬಿದ್ರೆ ಅಂಚಿ ಮರ್ಗಿಲ್ಗೆ ಬಂಡ ಅವಳು ಅರಸು ಬಟ್ಟ ಎಂಕ್ಲಿಗೆ ನೇಮ ಕಟ್ಟೊಡ್ಲ ಅವಳು ಒಂದು ಬಟ್ಟಿ ಆವಡು ಅರಸುಲ್ ಇತ್ತು ಏರಿಗಲ ವಾ ಜನ ಪಟ್ಟಿ ಆವಡು ಅವಳು ಸುರು ಮಣಿಪಂದೇವೇರು ಅವಳು ಅರಸುಲೆಗೆ ಅಪ್ಪನೇ ಅದು ಬೊಕ್ಕ ಪ್ರಾದೇಶಿಕ ಭಿನ್ನತೆ ಅಪಗ ವಿಶ್ವಕರ್ಮ ಪೂಜೆ ಕುತ್ತಿ ಪೂಜೆ ಮಲ್ಪುನೆಟ್ ಒಂಜಿ ಕರೆ ಬತ್ತಿನ ಒಂಜಿ ವಿಷಯಕ್ಕೆ ಏನು ಪಂಡಂದಾಂಡ ಈ ಕುತ್ತಿ ಪೂಜೆ ಮಲ್ತಿ ಬೊಕ್ಕ ಕೂಡ ಬ್ರಾಣೇರ್ನಕುಲು ಐಟ್ ಆವಾಹನೆ ಮಲ್ಪುನ ಅಗತ್ಯ ಉಂಡ ವಿಚಾರ ಬತ್ತಂದು ಅಪಗ ಈ ಕುತ್ತಿ ಪೂಜೆ ಪಂಡಂದಾಂಡ ನೇರವಾದ ವಿಶ್ವಕರ್ಮ ದೇವರಿಗೆ ಪೂಜೆ ಇತ ಆ ವಿಶ್ವಕರ್ಮರು ಮನೆ ಮಂಚವು ಮಾತ ಅಥವಾ ಕಲ್ಲು ತಾಬಡು ಮರ ತಾಬಡು ಒವೇ ಒಂಜಿ ಮನೆ ಮಂಚವು ಮಲ್ತದು ಅಲ್ಪ ಮನೆ ಮಂಚವುಡು ಪೂಜೆ ಮಲ್ಪುನ ಏರಿಕೆಂಡಂದಾಂಡ ಒಂಜಿ ವಿಶ್ವಕರ್ಮ ದೇವರಿಗೆ ಬೊಕ್ಕೊಂಜಿ ಆ ವಿಶ್ವಕರ್ಮ ದೇವರನ್ನ ಒಟ್ಟು ಆಯುಧ ಪೂಜೆ ಅಂದು ನಮ್ಮ ಪನುಲಿ ದಾಯ ಆಯುಧ ಪೂಜೆ ಪಂಡಂದಾಂಡ ಆ ಮರನು ಒಲ್ಪಡ್ದು ಕನವುಡು ಒಲ್ಪಡ್ದು ಕನೆಯರ ಬಲ್ಲಿ ಪನ್ಪಿನೆಂಚಿನ ಜ್ಞಾನ ವಿಶ್ವಕರ್ಮೆರೆಗುಂಡು ಐತ ಜ್ಞಾನ ಎಂಕ್ಲೆಗಿಜ್ಜಿ ಆಂಡ ಆ ಮರ ಎಂಚ ಉಪ್ಪುಡು ಒಲ್ಪಡ್ದು ಕನವುಡು ಎಂಚ ಕನವುಡು ಪನ್ಪಿನೆಂಚಿನ ವಿಷಯ ವಿಶ್ವಕರ್ಮೆರೆಗೆ ಗೊತ್ತುಪ್ಪುಂಡು ಅಪಗ ಐಟ್ ದಾಲ ಎಂಚಿನಾಂಡ್ಲ ವ್ಯತ್ಯಾಸ ಆಂಡಂದಾಂಡ ಕ್ಷಮಿಪಿಲೆ ಪನ್ಪಿನೆಂಚಿನ ವಿಚಾರುಡು ಆ ಸುರೂಟು ಮಲ್ಪುನಂಚಿನ ಪೂಜೆ ವಿಶ್ವಕರ್ಮ ಪೂಜೆ ಉದಾಹರಣೆಗೆ ಒಂಜಿ ಪಂಜುರುಳಿನ ಮನೆ ಮಂಚ ಒಂದಾಂಡ ಪಂಜುರುಳಿನ ಆವಾಹನೆ ಮಲ್ಪುನತ್ತಕುಲು ಅಕುಲ ಪಂಜುರುಳಿನ ಮನೆ ಮಂಚವುಗೂ ಮಲ್ತಿನ ಮನೆ ಮಂಚವುಡು ಸೂತ್ರಗೂ ಅಥವಾ ಆಯೋಗು ದಾಲ ವ್ಯತ್ಯಾಸ ಬತ್ತಿತ್ತನಂದಾಂಡಲ ಐಟ್ ಬಾದಿ ಪಂದೆ ಉಪ್ಪಡು ಯಜಮಾನಗ ದಾಲ ಅವರ ಬಲ್ಲಿ ಪನ್ಪಿನೆಂಚಿನ ಉದ್ದೇಶವಾದ ಐಟ್ ವಿಶ್ವಕರ್ಮ ಪೂಜೆ ಮಲ್ಪುವೇರು ವಿಶ್ವಕರ್ಮ ದೇವರೇನು ಬೊಕ್ಕ ಕಾಳಿಕಾಂಬೆ ವಿನಾಯಕನು ಪೂಜೆ ಮಲ್ಪುನಂಚಿನ ಪ್ರಕ್ರಿಯೆ ಅವು ಕುತ್ತಿ ಪೂಜೆ ಅವು ಕುತ್ತಿ ಪೂಜೆ ಬೊಕ್ಕ ಬಿಂಬಶುದ್ಧಿ ಮಾತಾವೆರುಂಡು ಪಂಚಾಮೃತ ಅಭಿಷೇಕ ಮಾತಾವೆರುಂಡು ಐತ ಮನದಾನಿ ಪ್ರತಿಷ್ಠಾನಗ ಆವಾಹನೆ ಮಲ್ಪುನು ಎಂಕುಲು ಅಪಗ ವಿಶ್ವಕರ್ಮೆರು ಆವಾಹನೆ ಮಲ್ತದಾಯ ಬೊಕ್ಕ ಬಟ್ರನಕಲ್ ಮಲ್ಪೋಡ ಪನ್ಪಿನೆಂಚಿನ ಪ್ರಶ್ನೆಗೆ ವಿಶ್ವಕರ್ಮೆರು ದೈವನ ಆವಾಹನೆ ಮಲ್ಪುನು ಅತ್ತವು ಅವನು ವಿಶ್ವಕರ್ಮ ಪೂಜೆ ಮಲ್ಪುನು ಒಂದು ಲೆಕ್ಕ ಆ ದೈವನು ಓ ದೈವ ಅವನ ಆವಾಹನೆ ಮಲ್ಪುನು ಬಟ್ರನಕಲು ಅಥವಾ ಅಭಿಪ್ರಾಯ ದೈವದ ಕಲಟು ಪದ್ನಾಜಿ ವರ್ಗ ಅಂದುಂಡು ಅವಾಗ ಈ ಪದ್ನಾಜಿ ವರ್ಗಲ ವಿಶೇಷವಾದ ಕದ್ರಿದ ಕ್ಷೇತ್ರಡು ಆ ವಿಶೇಷವಾದ ಮೊಯ್ಲಿ ರಾಮಚಂದ್ರ ದೇವಾಡಿಗೇರ್ ಬೊಕ ಮೊಯ್ಲಿ ಸಮಾಜೋಡು ಪದಾರ್ಥಿಲುಲ್ಲೇರು ಮೊಯ್ಲಿ ಸಮಾಜೋಡು ದರಿಪುನಂಚಿನ ಮಲ್ರಾಗಿ ದರಿಪುನಂಚಿನ ಪೂಪೂಜೆನ ಕರಿಪುನಂಚಿನ ವ್ಯಕ್ತಿಲು ಮಾತ ಮೊಯ್ಲಿ ಸಮಾಜೋಡುಲ್ಲೇರು ಜೋಗಿ ಸಮಾಜೋಡ್ದು ಎಂಕ್ಲೆಗೆ ಅರಸೇರು ಬರ್ಪೇರು ಅಂಚನೆ ಬಿಲ್ಲವ ಸಮುದಾಯ
ಆ ಒಂಜಿ ವಿಶೇಷವಾದ ಕಂಚಿದೀಪ ಸ್ತಂಭ ಪೊತ್ತ ಉಂಡು ಮೊಗವೀರ ಸಮಾಜ ಆ ಒಂಜಿ ಕೊಡಿಮರ ಏರ್ಸಾವೆರು ಅಂಚನೆ ವಿಶೇಷವಾದ ಮಾತ ಆಯಾಯ ಕುಲ ಅಂದತ್ತು ಕೊಂಕಣಿ ಸಮಾಜದ ಕುಲ್ ಹಿಲಾಲ್ ಆ ಒಂಜಿ ವಸ್ತ್ರದಾನ ಕೊರ್ಪೇರು ಅಂಚನೆ ಮಸ್ತ್ ಒಂಜಿ ಆ ಒಂಜಿ ಕಾಳಿಕಾಂಬ ವಿನಾಯಕ ದೇವರನ ಅವು ಗೌಡ ಸಾರಸ್ವತ ದೇವರನ ಒಂದು ಮಾತ ಒಂಜಿ ಕದ್ರಿ ಒಂಜಿ ಮಾತ ಒಂಜಿ ಕ್ಷೇತ್ರಡು ಆ ಒಂಜಿ ವಿಶಿಷ್ಟವಾದ ಇಂಚಿನ ಕ್ಷೇತ್ರ ಅಂಚಾದು ಪುನಗ ವಿಶೇಷವಾದ ಯಾನು ಮಾತ ಭಕ್ತರೆಗ್ಲ ಯಾನು ಋಣಿಯಾದುಲ್ಲೆ ದಾಯಕೆಂಡಂದಾಂಡ ಈ ಕರೋನಾದ ಸಂಕಷ್ಟುಡು ಎಂಕುಲು ಮಾತ ಎಂಚ ಇತ್ತ ಕಷ್ಟಡುಲ್ಲ ಅಂದ ಮಾತೆರೆಗಲ ಗೊತ್ತುಂಡು ಎಂಕಲೆಗಲ ಕಷ್ಟ ಉಂಡು ಆಂಡ ಪರಮಾತ್ಮೆ ಒಂಜಿ ಒರಿಯಡ ದೇಹಿಂದ ಪನಂದಿಲಕ ವ್ಯವಸ್ಥೆ ಮಲ್ತೀನಿ ಏರಡ ಅಂದ್ಕೆಂಡಂದಾಂಡ ಪರಮಾತ್ಮೆ ನೇರವಾದ ಎಂಕ್ಲೆಗ್ ಸಹಾಯ ಮಲ್ಪುಜೆ ಪರಮಾತ್ಮೆ ಭಕ್ತಿರ್ನ ಮೂಲಕವಾದ ಸಹಾಯ ಮಲ್ತದೇರು ವಿಶೇಷವಾದ ತೆನೆಗೂಡಿ ಹಳ್ಳ ಹನಿಗೂಡಿ ಹಳ್ಳ ತೆನೆಗೂಡಿ ಬಳ್ಳ ಪನ್ಪಿನಂಚಿನ ವಿಷಯ ಉಂಡು ಅಪಗ ಪಾಡ್ನಂಚಿನ ಆ ಒಂಜಿ ದಕ್ಷಿಣೆ ಒಂಜಿ ರೂಪಾಯಿ ಆದು ದೇವಿರ್ದ ಒಟ್ಟು ಎಂಕ್ಲೆಗಿನಿ ಜೀವನದ ಒಂಜಿ ಸಾಧಿಂತೋಜ ಅದು ಗುರ್ತುಂಡು ಅಂಚಾದು ಪುನಗ ಯಾನು ದಾಯೆ ಮಾತ ವರ್ಗಲ್ನ ಉಡಲಿಡ್ದಿಯೊಂದೆ ಹೃದಯಡ್ದಿಯೊಂದೆ ಪನ್ನೊಂದಾಂಡ ವಿಶೇಷವಾದ ಪರವ ಸಮುದಾಯ ಪಂಬದ ಸಮುದಾಯ ನಲಿಕೆ ಸಮುದಾಯ ಇಂಚಿನ ಮಾತ ವಿಷಯ ಪನ್ನಗ ಏತ್ತು ಜನತಲ ಒಂಜಿ ಬಂದಲೆ ಪಂಬದೇರ್ನ ವಿಷಯ ಆವಡು ಅಥವಾ ಚೆನ್ನಪ್ಪಣ್ಣೆ ಸೀನ ಪರವೇರ್ನ ವಿಷಯ ಆವಡು ಅಂಚನೆ ವಿಶೇಷವಾದ ಎರ್ಮಾಲ್ದ ಮೂಜಿ ಮೆಗ್ಗಪಲಯನಕಳು ಪಡ್ಡಮೆ ರವಿ ಆವಡು ವಿಜಾರದ ಕಮಲಾಕ್ಷರ ಆವಡು ಅಥವಾ ಒಂಜಿ ಬಂಟ್ವಾಳ ರಾಜು ಆವಡು ರಾಯಿ ಲೋಕೇಶ್ ಆವಡು ಇಂಚಿನ ಮಾತ ಪುದಾರ್ಪನೆಂದು ಪೊಣ್ಣು ದೈವದ ಕಲತ ಅಂಡ ಕ್ಷೇತ್ರಡು ದೇವಸ್ಥಾನಡು ಎಂಕ್ ಮಾತಿರ್ಲ ದಕ್ಷಿಣ ಪಾಡ್ದೀರ್ ಅಪಗ ಯಾನಿನಿ ತಿನ್ಪುನಂಚಿನ ನುಪ್ಪುಡು ವಿಶೇಷವಾದ ಮಾತ ವರ್ಗದಲ ದಕ್ಷಿಣ ಆಯ್ತುಂಡು ಅಂಚಾದು ಪುನಗ ಯಾನು ಆ ವರ್ಗಲ್ನ ಎಲ್ಲೆ ಮಲ್ಪರೆಜ್ಜಿ ಮಾತ ವರ್ಗಲ ಎನ್ನ ಉಡಲುಡುಲ್ಲೇರು ಅಂಚಾದು ಪುನಗ ಒಂಜಿ ಬ್ರಾಹ್ಮಣೇರ್ನ ಒಂಜಿ ವಿಷಯಡು ಎಂಚಿನಾಂಡ್ಲ ಒಂಜಿ ನಿಕುಲು ದಾದ ಮಲ್ಪೋಡು ಕೆಂಡಂದಾಂಡ ಕುಟುಂಬದ ದೈವ ದೇವರಿನ ಏಪ್ಪಲ ಮದ ಪೆರಬಲ್ಲಿ ಎನ್ನ ಒಂಜಿ ಕಿವಿ ಮಾತು ಬೊಕ್ಕೊಂಜಿ ಭಕ್ತಿರೆಗೊಂಜಿ ಯಾನೊಂಜಿ ಮೂಲ ಮಂತ್ರ ಪಂಡದು ಕೊರ್ಪೆ ವಿಶೇಷವಾದ ಮದಿಪು ದುಂಬು ಮಾಯ ಬೆತ್ತಡಿ ಪಂಪಿನಂಚಿನ ವಿಚಾರ ಉಂಡು ದೇವರಿಗೆ ಮನಸ್ಸುಡು ಮಾತ್ರ ಸ್ಮರಣೆ ಮಲ್ತಂಡ ಯಾವುಂಡು ಅಂಡ ದೈವಗು ಮನಸ್ಸುಡು ಮಾತ್ರ ಸ್ಮರಣೆ ಮಲ್ತಂಡ ಯಾವುಜಿ ಕುಟುಂಬದ ಕಲ್ಲುಟ್ಟಿ ಪಂಜುರುಲಿನ ಮಿತ್ತು ಓಲಜ್ಜಿ ಅಂಚಾದು ಪುನಃ ಕುಟುಂಬದ ಏತ್ತು ಜನ ಇತ್ತನಂದಾಂಡಲ ಏತು ಮಲ್ಲ ದೈವ ಇತ್ತನಂದಾಂಡಲ ಕುಟುಂಬದ ದೈವನ್ ಮರಪಡೆ ಬೊಕ್ಕ ದೈವದೇವನ ಎದುರು ಉಂತಿನಗ ಒರಿಯ ಉಂತುದು ಪ್ರಾರ್ಥನೆ ಮಲ್ತೊಂದುಲ್ಲೇ ಪನ್ಪುನೆಂಚಿನ ವಿಚಾರ ಪನ್ನೋಡು ನಿಕುಲು ಬಾಯಿ ಬಿಡುದು ಪನುಡು ಒಂದು ನಿಕ್ಲೆಗೆ ಮೂಲ ಮಂತ್ರ ಪಿದಾಯಿಡ್ದೇರಂಡಲ ಬೆದಾನೆ ಮರಲಿರ್ಲಕ ಒರಿಯ ಪಾತೆರೊಂದುಲ್ಲೇ ಪನ್ಪಿನೆಂಚಿನ ವಿಚಾರ ಬತ್ತುಂಡಲ ಮಲ್ಲೆತ್ತು ನಿಕುಲು ಬಾಯಿ ಬಿಡುದು ಪನುಡು ನಿಕ್ಲೆಗೆ ಕಷ್ಟ ಇತ್ತನಂದಾಂಡ ನಿಕುಲು ತೂಲೆ ಎಂದೇನು ಪ್ರಯೋಗ ಮಲ್ಪಲೆ ನಿಕಲ್ನ ಕಷ್ಟನು ಬಾಯಿ ಬುಡ್ದು ಸ್ವರ ದಿಪ್ಪುಡು ಆ ಅಲೆ ಬರುಡು ಉಲಾಯಿಡ್ದು ಸ್ವರ ಬರುಡು ಅಂಚ ಪಂಡದು ನಿಕುಲು ದೈವದೇವರಡ ಪ್ರಾರ್ಥನೆ ಮಲ್ಪಲೆ ಅಂಚಾದು ಪುನಗ ಮಾತ ವರ್ಗಲ ವಿಶೇಷವಾದ ಎಂಕಲ್ನ ಉಡಲುಡುಂಡು ಅಂಚಾದು ಪುನಗ ನಿಕಲ್ನ ಉಡಲಿಡ್ದು ಎಂಕ್ಲೇನು ದೆಪ್ಪಡೆ ದಯಮಲ್ತದು ದಯಪಂಡಂದಾಂಡ ಏರ್ಲ ದೆತ್ತೊಂದುಲ್ಲೇருந்து ಯಾನ ಆರೋಪ ಮಲ್ಪುನತ್ತು ಆಂಡ ವಿಶೇಷವಾದ ಪದ್ನಾಜಿ ವರ್ಗುಡು ಎಂಕುಲ್ಲಾ ಉಲ್ಲಾ ಪನ್ಪಿನಂಚಿನ ಒಂಜಿ ಸ್ಮರಣೆ ಮಾತ ಭಕ್ತರಿಗಳು ಉತ್ಪಡು ದಯಪಂಡಂದಾಂಡ ಎಂಕಲ್ನ ಜನಸಂಖ್ಯೆ ಕಮ್ಮಿ ಆದುಪ್ಪರೆ ಯಾವು ಎಂಕುಲು ತುಳು ಜನಕ್ಲೇನು ಎಂಕುಲು ಮದಪರ್ನೆ ಇಜ್ಜಿ ದಯಪಂಡಂದಾಂಡ ತುಳುವೇರ್ನೇರ್ದಾವರ ನಮ ಅಂಚಾದು ಪುನಗ ನಮ್ಮ ಮಾತ ಮೆಗ್ಗೆಪಲಯನ ಲೆಕ್ಕ ಇತ್ತೊಂದು ಒಂಜೆ ಅಪ್ಪೆನ ತುಳುವೆ ಜೋಕುಲ್ನ ಲೆಕ್ಕ ಇತ್ತೊಂದು ಸಾಮರಸ್ಯಡು ಉಪ್ಪುಗ ಒವೇ ಒಂಜಿ ಸಂಘರ್ಷಗು ಅವಕಾಶ ಮಲ್ಪುನು ಬುರ್ಚಿ ಪನ್ಪಿನಂಚಿನ ಭಿನ್ನ ಹೆತೆಡು ವಿಶೇಷವಾದ ಮಾತೆರೆಗಳ ಸನ್ಮಂಗಲಾವಡು ಅಂಚನೆ ಮಹಾಲಿಂಗೇಶ್ವರ ಭಟ್ರಿಗೆ ಯಾನು ಉಡಲ್ದಿಂದಿನಂಚಿನ ಸೊಲ್ಮೆಲ ಸಂದಾ ಒಂದು ವಿಶೇಷವಾದ ನಮ್ಮ ಟಿವಿದ ಮಾತ ಸಿಬ್ಬಂದಿ ವರ್ಗದ ಕಿಲೆಗಳ ಶಿವಶರಣ್ ಶೆಟ್ರಿಗಳ ನವೀನ್ ಶೆಟ್ರ್ ಎಡ್ಮೆ ಮಾರಗಳ ಮುಖ್ಯವಾದ ದಯಾನಂದ ಕತ್ತಲ್ ಸಾರ್ಗ್ ವಿಶೇಷವಾದ ಎಂಕುಲು ಮಾತೆರೆಗಳ ಗೌರವ ಕೊರುಡುಂದಾಂಡ ಸಾರೆಂದು ಬನ್ಪ ಮಹಾಲಿಂಗೇಶ್ವರ ಭಟ್ರಿಗೆ ಪಿದಾಯಿಡ್ದು ಮಹಾಲಿಂಗೇಶ್ವರ ಸಾರ್ ಅಂತ ಬನ್ಪ ಅವು ಗೌರವದ ಒಂದು ಸೂಚಕ ಅವಾಗ ಆ ವಿಶೇಷವಾದ ಪರಮಾತ್ಮೆ ಪಂಜುರುಳಿ ಕತ್ತಲ್ ಸಾರಗ್ ಜನ್ಮೋಡೆ ಒಂಜಿ ಗೌರವವನ್ನು ಕೊಡ್ತೀರಿ ಆಯ್ತು ನಮ್ಮ ಲೆಪ್ಪುನೊಂದಾಂಡ ಆಕಲಿನ ಕತ್ತಲ್ ಸಾರ್ ಅಂದು ಬಂಡ್ರಜ್ಜಿ ಕತ್ತಲ್ ಸಾರ್ ಬಂಡ ಆಯ್ತು ಸಾರೇ ಬತ್ತಂಡು ಅಂಚಾದು ಪುನಗ ಅಂದು ಈರೆಗೆ ಪರಮಾತ್ಮೆ ಪಂಜುರುಳಿ ಕೊಡ್ತೀನಿ ಅಂಚಿನ ಗೌರವ ಎಂಕಲ ಮಿತ್ತು ದೀದು ಪ್ರೀತಿ ದೀದು ಲೈದಲು ಪ್ರೀತಿಗೆ ಬೆಲೆ ಕಟ್ಟೆರ ಪೂಜಿ ಅಂಚಾದು ಪುನಗ ಈ ನಮ್ಮ ಟಿವಿದ ಚಾನಲ್ ಹಿಡಿದು ಏಪ ಕರೆ ಬತ್ತನೊಂದಾಂಡಲ ಯಾನು ಬರಿಯರೆ ತಯಾರುಲ್ಲೆ ಎನ್ನೆಡ್ದು ಸಾಧ್ಯ ಆಯ್ನಾತಿ ಯಾನು ಸಂಶಯನ ನಿವಾರಣೆ ಮಲ್ಪರೆ ಪ್ರಯತ್ನ ಮಲ್ಪುವೆ ಎನ್ನ ಕಟ್ಟಪ್ಪಣೆ ಎಂದತ್ತು ಯಾನು ಸರ್ವಜ್ಞ ಎಂದತ್ತು ಎನ್ನೆಡ್ದು ಎಂಚಿನ ಎಂಕ್ ಪರಮಾತ್ಮ ಎಂಕಲ್ನ ಗುರು ಹಿರಿಯರದಾವರ ಆ ಒಂಜಿ ಜ್ಞಾನನ ಕೊಡ್ತೇರ ಮಂಜುನಾಥ ದೇವರನ ಅನುಗ್ರಹದಾವರ ಎನ್ನ ಇಲ್ಲದ ದೇವರನ ಆ ಒಂಜಿ ವಿಷಯದಾವರ ಎಂಚಿನ ಮಾತ ಇತ್ತೆ ತುಲೆ ಸಿರಿಕುಲ್ನ ಆರಾಧನೆ ಪಂಡ ರೈತಲ ನಮ್ಮ ವಿಷಯ ಉಂಡು ಏತೇತು ಮಾತ ವರ್ಗನ್ಲ ಇದಾರೆ ಮಾತೆಟ್ಲ ನಮ್ಮ ವಿಷಯ ಉಂಡು ಅಂಚಾದು ಪುನಗ ಇತ್ತಿನ ಒಂಜೆ ಸಿಂಧು ಅತ್ತು ಒಂಜಿ ಬಿಂದುಡು ಏತು ಮಾತ ನಮ್ಮ ಪಟೊನ್ಗ ಯಾನು ಮಂತಿನ ತೀರ್ಮಾನ ಅಂದತ್ತು ತೀರ್ಪು ಅಂದತ್ತು ಅಂಡ ನಮ್ಮ ಪಾತೆರನ ಪಟೊಂದು ಮಾತ ಎಂಕಲು ಪೊರ್ಲುಡು ಮೆಗ್ಗೆಪಲಯಲಕ ಇತ್ತೊನ್ಗ ಎಂಕಲ್ನ ಒಂಜಿ ಪಾತೆರುಡು ಉವಾಂಡಲ ಭಕ್ತರಿಗಿಂದ ಅಂಪನ್ಪ ವೀಕ್ಷಕರಿಗಿಂದ ಅಂಪನ್ ಪೂಜಿ ಉವಾಂಡಲ ಭಕ್ತರಿಗೆ ಇಂಚಿನಾಂಡಲ ಒಂಜಿ ಬೇನೆ ಆದಿತ್ತನಂದಾಂಡ ಅವೇನು ಮನಸ್ಸು ದಿಯೋನ ಮನಸ್ಸುಡು ದಿಯೋನಂದೆ ನಿಖಲ್ನ ಭಟ್ರಿಂದ ಎನ್ನದು ಅವೇನು ಮಾತೆಲ್ಲ ಮರತು ಬಿಡ್ಲೆ ನಮ್ಮ ಹುಟ್ಟುಗು ಸಾಮರಸ್ಯೋಡು ಪೊರ್ಲುಡುಪ್ಪುಗ ಪಣ್ಣೊಂದು ಯಾನು ಧನ್ಯವಾದ ಸಮರ್ಪಣೆ ಮಲ್ ಆತ್ಮೀಯ ವೀಕ್ಷಕ ಬಂಧುಗಳೇ ಬಾರಿ ವಿಶೇಷವಾದ ನಮ್ಮ ಕದ್ರಿ ಕೃಷ್ಣ ಅಡಿಗೆರು
ಅರೆ ಜ್ಞಾನದ ಸಾಗರ ಅರೆಗೆ ನಿಕುಲು ಇನಿ ಕಾಂಡಿಡ್ದು ಬಯ್ಯ ಮುಟ್ಟ ವಾ ವಿಚಾರ ಕೇಂಡ್ಲ ಬಚ್ಚಂದೆ ಆತಂದೆ ಕುಂದಂದೆ ನಿಕ್ಲೆಗೆ ಭಾರಿ ಮೋಕೆಡು ಸಂತೃಪ್ತಿ ಆಪಲಕ ಪಣಪುನಂಚಿತ್ತನ ಶಕ್ತಿ ಹರಡುಂಡು ಅಂಡ ನಮ್ಮ ಟಿವಿದ ಸಮಯ ಮುಗಿದುಂಡು ಅಂಚಾದ ಆರ್ನ ಆಶೀರ್ವಾದ ಕದ್ರಿ ಮಂಜುನಾಥನ ಅನುಗ್ರಹ ನಂಗೆ ಏಪಲಿಪ್ಪಡು ಅರೆಗೆ ನಮ್ಮ ಟಿವಿದ ವತಿರ್ದು ಕೃತಜ್ಞತಾಪೂರ್ವಕವಾದ ಚಿತ್ತನ ಸೊಲ್ಮೇಲಿನ ಸಂದೈತ ಮಲ್ತೊಂದಿಲ್ಲ ಕೃಷ್ಣಾಡಿಗೆರೆ ಮಹಾಲಿಂಗೇಶ್ವರ ಭಟ್ಲ ಅಂಚನೆ ಬಾರಿ ವಿಶೇಷವಾದಿನದ ಕಾರ್ಯಕ್ರಮ ಬೈದಾರೆ ಇನ್ನು ಯಾರು ಪಾತಿರ್ನಿ ಒಂತೆ ಆಂಡ ಕೆಬಿಕೊರ್ನಿ ಜಿಂಜ ಆತ ಮಾತ್ರ ತಂದೆ ಆತೆ ಅನುಭವ ಅರೆಗ್ಗಲ ಉಂಡು ದಾಯಕೆಂಡ ಮಸ್ತ್ ಆರ್ಲ ಒಂಜಿ ದೈವಾರಾಧನೆ ಮಲ್ತೊಂದುಳ್ಳಿರು ಲಕ್ಕೇಸಿರಿಗಾದಿಪ್ಪು ಅಂಚನೆ ಗುಳಿಗಗಾದಿಪ್ಪು ಏಪುಲ ಸೇವೆ ಮಲ್ಪನಂಚಿತ್ತನ ಪುಣ್ಯಾತ್ಮೆ ಮಹಾಲಿಂಗೇಶ್ವರ ಭಟ್ರು ಅಂಚನೆ ಹೃದಯ ಶ್ರೀಮಂತಿಗೆ ಇತ್ತಿನಂಚಿತ್ತಿನ ರಡ್ಡು ಬೆರಣೆರು ನಿಕ್ಲೆಗೆ ರಡ್ಡು ಜನಕಲ ಎಂಕಲಿಡಿ ಎಂಕಲ ತಂಡದ ವತ್ತಿರ್ದು ಮಾತ ವೀಕ್ಷಕ ಬಂದುಳ್ಳ ವತ್ತಿರ್ದು ಸೊಲ್ಮೇಲಿನ ಸಂದೈತ ಮಲ್ತೊಂದುಳ್ಳೆ ಏರುಪುರ ದೈವದ ಕಲ ತೂದು ಏರುಪುರ ಲೆಪ್ಪು ಕೊರಿಯರ ಅಂಚನೆ ಸಾಮಾಜಿಕ ಜಾಲತಾಣೋಡು ನಿಕ್ಲು ಸಂದೇಶವನ್ನು ಕಡಪುಡ್ದು ಕೊರಿಯರ ನಿಕ್ಲೆಗೆ ಮಾತಿರಗಲ ನಮ್ಮ ಟಿವಿದ ದೈವದ ಕಲದ ವತಿರ್ದು ಉಡಲು ದಿಂಜಿನಂಚಿತ್ತನ ಮಲ್ಲ ಕೃತಜ್ಞತೆ ಸೊಲ್ಮೇಲು ಇನಿತ ದೈವದ ಕಲ ಕಾರ್ಯಕ್ರಮಗೂ ನಿಖಲ ಅನುಕೇನೊಂದು ಮುಗಿತಲದು ಚುಕ್ಕಿದಿ ಒಂದುಳ್ಳೆ ಮಾತಿರಗಲ ಸೊಲ್ಮೇಲು.